ಮಹಾಗಣಪತಾಯೇ ನಮಃ. ಓಂ ನಮಃ ಶಿವಾಯ ನಮಃ. ಓಂ ದುರ್ಗಾಯೇ ನಮಃ. ಓಂ ದುರ್ಗಾ ಪರಮೇಶ್ವರಿ ಮಹಾದೇವಿ ಮಹಾಲಕ್ಷ್ಮೀ ದೇವಿ ನಮಃ. ನಮ್ಮನಂಚಿನ ಮನೆ ದೇವರೆಲ್ಲ ಗ್ರಾಮದ ಕುಲದೇವರೆಲ್ಲ ಇಂಥ ದಿನಕ್ಕೂ ನವರಾತ್ರದ ಐದನೇ ಶುಭ ಇದು ಶುಭ ಪರ್ಬದಾನೆ ಕೊಡ್ತನಂಚಿನ ದೇವರಿಗೆ ಸಂತೋಷ ಕೊಟ್ಟನಂಚಿನ ಒಂದು ಸೇವೆ. ಆ ಸೇವೆ ದೀಪ ದೀಪ ನಂದ ದೀಪಗಳು ಪಡೆದುಕೊಂಡು ಸೇವೆ ದೇವರ ಸ್ವೀಕಾರ ಮಾಡ್ಕೊಂಡು ಇಂಥ ದಿನಕ್ಕೂ ಸತ್ತೊಂಜಿ ಬೇಕರೆಂಡು ತಯಾರಿ ಮಾಡ್ತಾರೆ. ನಾನಾ ದಿನ ತಿಂಗಳು ವರ್ಷ ಏನಕ್ಕೆ ಹಿಂಗೆ ಮನಸ್ಸು ಆಸೆ ಇರ್ತದೆ, ಒಂದು ಸ್ವಂತ ಒಂಜಿ ಬೇಕರಿ ಮಾಡ್ಬೋದು, ವ್ಯಾಪಾರ ಸ್ವಂತ ಅವ್ರು ಅಂಡಲ್ಲ ಮಾತ ಐಕಾಪ್ನ ಉದ್ಯೋಗ ಕೆಲಸ ಮಾಡ್ಲಿಕ್ಕೆ ಅವರು ದನಿಕ ಅವರು ಮಾತಂಜಿ ಮಿತ್ರದ ಒಂದನಿಗೆ ದಯಬಂಡ ನಮ್ಮೊಂಜಿ ಭಕ್ತಿ ಒಂಜಿ ಶಕ್ತಿ ತಿಕ್ಕು, ಭಕ್ತಿ ಮಾತ್ರನೇ ಶಕ್ತಿ ತಿಕ್ಕು. ನಾವು ದೇವರ ನಾವು ಅಂಚನೆ ಮಿತ್ರ ಪ್ರೀತಿ ವಿಶ್ವಾಸ, ಈ ಪ್ರೀತಿ ವಿಶ್ವಾಸ ಇತ್ತಲೇ ಇನ್ನು ಮಾತ್ರ ಕೊಡ್ಲುದ ಕೆಲಸ ಆಗಿರೋ ಸಾಧ್ಯ. ಅಂಚನೆ ನೀಕು ಸಂಬಂಧಪಟ್ಟನ ಮಾಳಿಕೆ ಯಾರನ್ನ ಪುದರ್ ಶೇಖರ ಅನ್ಕೊಂಡಾಗ ಅట్లా ದಂಪತಿಗಳು ಅದ್ರ ಸಂಬಂಧಗಳ ಮಾತ್ರ ಇನಿ ಈ ಇತರ ಸಮಯದ ಸೇರಿದೆ. ಅಟ್ಲೆ ಮಾತ್ರ ಸುಖ ಶಾಂತಿ ಕೊಡರು ದೇವರು, ಸುಖ ಸಂಪತ್ತು ಕೊಡೋರು. ಅಂಚನೆ ಅಟ್ಟೊಟ್ಟಿಗೆ ಬೆನ್ಪುನಕಲು ಮಾತ್ರ ಉಳ್ಳೇರು ಅಟ್ಟನ ಸಹಕರೊಟ್ಲ ಪತ್ತಕ್ಕ ಜೋಕುಲು ಒಂಜಕ್ಕ ಜೋಕುಲು ಸೇರಿದು ಮಾತ್ರ ಒಗ್ಗಟ್ಟು ಇನಿ ಮೂಲು ಸೇರಿದು ಉಳ್ಳೇರು. ಅಟ್ಲೆ ಮಾತ್ರಗಳ ಆ ದೈವ ದೇವರು ಅನುಕೂಲ ಮಂತದ್ದು ಆ ಪೂರ್ಣ ಸುಖ ಸಂಪತ್ತು ಮಾತ್ರ ಕೊಡು ಪಂಡುದು ಮಹಾದೇವರ ಪ್ರಾರ್ಥನೆ. ಸ್ವಾಮಿ. ಇಂಥ ನವರಾತ್ರಿದ ಐದನೇ ದಿನದ ಪರ್ಬದ ಸಮಯಡು ಫ್ರೆಂಡ್ ಬೇಕರಿ ಅನ್ಪುನ ಸಂಸ್ಥೆ ಶೇಖರ್ ಪನ್ಪುನಾರು. ತಯಾರು ಮಂತೇರು. ಐನ ಉದ್ದಡನೆಗೆ ಇಂತ ಒಂಜಿ ಶುಭ ಗಲಿಗಡೆ ಶುಭ ಮುಹೂರ್ತೋಡು ನಂದದೀಪ ಬೆಳಗದ ಪೊರ್ಲುಡ್ದ ಸೇವೆ ದೇವರಿಗೆ ಸಂದದಂಡು. ಅಂಚನೆ ನೇಕ್ ಮಾತ ಆವಡೊಂಡ ಅಕ್ಲೆಗ್ ದೇವರಿಗೆ ಒಂಜಿ ಹೆಚ್ಚಿಗೆ ಏರು ಭಕ್ತಿ ಮಂತರ ಭಕ್ತಿ ಒಂಜಿ ಶಕ್ತಿ ತಿಕ್ಕೊಂಡು ಆ ಶಕ್ತಿದ ಪಲುಟು ಇಂಚಿನ ಮಾತ ಒಂಜಿ ಕಾರ್ಯಕ್ರಮ ದೇವರ ಅನುಗ್ರಹ ತಿಕ್ಕೊಂಡು ನಂಗೆ. ಅಂಚನೆ ಒಂಜಿ ಸಂಸಾರ ಮಿತ್ತು ನಮ್ಮ ಏತ್ ಅಕ್ಲೆ ಮಿಂಚಿ ಪ್ರೀತಿ ದೀರಣ ಆತ ವಿಶ್ವಾಸ ದೀದು ನಮ್ಮ ಒಟ್ಟಿಗೆ ಅಕ್ಲೆ ಸೇರೊಂದು ನಂಗೆ ಸಹಕಾರ ಕೊಡ್ಪೇರು. ಅಂಚಿನ ಒಂಜಿ ಮನಸ್ಸು ಈ ಫ್ರೆಂಡ್ ಬೇಕಾದ ಮಾಲೀಕರೇ ಐನಂಚಿನ ಶೇಖರೇರೆಗ್ ಒದಗದು ಕೊಡ್ತೇವೆ. ಅಂಚನೆ ನನ ಮಿತ್ತಲ ಮಾತ ಬರ್ಪುನಂಚಿನ ಮನ್ಪುನಂಚಿನ ಕಾರ್ಮಿಕರಿಗೆ ಕೆಲಸದಕ್ಲೆ ಕಾವಡು, ಅಕ್ಲ ಮಾಲೀಕರಿಗೆ ಕಾವಡು, ಅಕ್ಲ ಸಂಸಾರ ಕಾವಡು, ಮಾತ ರೂಪಲ ದೈವ ದೇವರ ಅನುಗ್ರಹ ಮಂತದ್ದು ಅಕ್ಲೆ ಮಾತ ಸುಖ ಶಾಂತಿ ಸುಖ ಸಂಪತ್ತು ಮಾತ ಕೊರದು ಎಡ್ಡೆ ಮನ್ಪುಡು ಬಂದ ಮಹಾದೇವರ ಒಂಜಿ ಪ್ರಾರ್ಥನೆ ಲಕ್ಷ್ಮೀ ದೇವಿಡ. ಹೆಚ್ಚಿನ ಗ್ರಾಹಕರಿಲ್ಲ ಹೆಚ್ಚಿಗೆ ಸಹಕಾರ ಸಹಕಾರ ಆವಡು ಸಹಕಾರ ಮನ್ಪೋಡು ಅಕುಲು ಮಾತ್ರ ಸಂತೋಷ ಬತ್ತು ಸಂತೋಷ ಬೋದು ಅಂಪುನಂಚಿನ ಅನುಗ್ರಹ ಆ ದೇವಿ ಮಂತು ಕೊರಡು ಬಂದ ದೇವರ ಒಂಜಿ ಪ್ರಾರ್ಥನೆ. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.